Guys, welcome back to my YouTube channel. ನಮ್ಮ ಲ್ಯಾಂಪೆಜ್ಜರ ಪೋಂದಿಲ್ಲ ಬಲೆ ಬಲೆ ಓಡೆ ಮಾರ. ಕಲ್ಲ ಲಾಂಪೆಜ್ಜರ ಪೋಂದುಲ್ಲ ಪೋಯ್ ಕನಿಲೇ ಪಾಪು ನಿತ್ತನ. ఒక ఆట కనీల కోసం. ಇಂಕ ಅನಿಲ್ ಇಷ್ಟಲ್ಲ ಅಂಬುರ್ದು. ದೊಡ್ಡ ಬರ್ಪು ಜರಿಗೆನ. ಇಂಚಿನ ಶೇಪ್. ಕಡಪ ಕಲ್ಲ, ಕಡಪ ಕಲ್ಲ ಅಂತಂದ್ರೆ ಕಡಪ ಕಲ್ಲ. ಕುಂಟಲ್ ಕುಂಟಲ್ ಕಾಯಿ. ಕುಂಟಲ್. ಅಲ್ಲ ಪಿಲಿಬೆಲ್ಲಿ ಅಮ್ಮನಕ್ಕ ಬತ್ತೀರಿ. ಕುಂಟಲ್ ಕುಂಟಲ್ నేను తింద సీతాపును మరి అలాడు. ಎಂಜಾತಲ್ಲ ಒಂಜದಿಕ್ಕೆ ಎಂಜ. ಬುರ್ದು ಹಾಲು ಅಂತ ಪೂರ್ತಿ. ಅಲ್ಲ ಒಂದು ಕೇಪ್ಲಕಾಯಿ. ಇನ್ನು ದೊಡ್ಡ ಕಲ್ಲಲಾಂಬ್ರೆ ಜನಲ್ಲಿ ತಿಕ್ಕೊಂಡ ತುಕ್ಕ. ದೊಡ್ಡ, ಓ ದೊಡ್ಡ ತಿಕ್ಕಂಡ ಈಚ ಒಂಜಿಲೆಜ್ಜೆ ಕತ್ತಿ ಬರವತ್ತಂಬ ಇದ್ದಾರೆ. ಅವೆಂಚ ಗೊತ್ತಪ್ಪ ನೆಂಚ ಉಂಡುಂದು ಕಲ್ಲಲಾಂಬು ಎಂಚ ಪಲ್ಲೆ? ಹ್ಮ್ ಎಂಚಿನ ಮೂಲ್ತುಲೆ ಮೂಲ್ತುಲೆ. ಹಾಂ ಮೂಲು ಪಲ್ಲೆ. ಅವೆಂಚ ಗೊತ್ತಪ್ಪ ನೆಂಚ ಕಲ್ಲಲಾಂಬು ಲಕ್ಕದ್ನ? ಕಲ್ಲಲಾಂಬ ಬೊಲ್ದು. ಹಾಂ ಅತ್ತು ಲಕ್ಕದುಂಡು ನೆಂಚ ಗೊತ್ತಪ್ಪಿನಿ? ಅವು ಇಂಚ ಒಕ್ಕೊಂಡು ನಾವು ಗೊತ್ತಾಪುಡು. ಅವೇ ಎಂಚ? ಮನ್ನದಳ ಇಂದ ಇಂಚ ಒಕ್ಕೋದು, ಇಂಚ ಎಂಚ? ಒಕ್ಕೊಂಡು ಗೊತ್ತಾಪುಡು. ಗೊತ್ತಾಪುಂಡೆ. ಗಟ್ಪುನ ಒಂಜಿ ತಿಕ್ಕಂಡ ಉಂಡು ಬೊಕ್ಕೈಚೆ ತಿಕ್ಕೊಂಡು. ಅಂದ ಕಲ್ಲಲಾಂಬ್ದು ಅದ್ರ ತೋರ್ಸ್ಪಲ್ಲೆ ಇಜ್ಜ. ಒಂಜಿ ಐತೆ ತಿಕ್ಕಂಡ ಉಂಡು ನಾವು. ಅಂದೆ ಒಂಜಿ ತಿಕ್ಕುಂಡು. ಆ ಬುಲೆ ಇದ್ದುಂಡ. ಎಡ್ಡಂಡ ಪೋತುಂಡ. ಅರೆ ಪೋತಿ ಪೋತಿ ಆಲೋಕಗು. ರೋಣಿ ಒಳ ಇಲ್ಲ ಕಲ್ಲಲಾಂಬೊಕ್ಕರ ಬೈದಿನ್ನ ಒಂದದಿ ಬಗ್ಗಿ. ಹೈ. ಬಲ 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 ಬಲ. ಏ, ಬಲ ಬಲ ಬಲ. ಟಿಕ್ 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 ಟಿಕ್. ಬಲ ಬಾ ಬಲ ಬಲ ಪೋಯ್ ಬಲ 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 ಬಲ್ಪ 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 ಬಲ ಬಲ. ಎಂಗ್ಲ ಶಾರ್ಟ್ ಇಲ್ಲ ನಾಯಿ. ಆಜಿ ಕಿನ್ನಿ ದಿದಿತ್ತನು ಪೂರ ಕೊರ್ದು ಒಂಜಿ the ಒಂದು ಆನ್ನಾಯ್ ಲಕ್ಕವ್ ಬಾ ಕೈ ಕೊರು ಅಂಚ ಅವು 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 ಆಪೆದ ಆಪೆದ ಅಂಚ right hand left hand ಹಾಂ ಗುಡ್ ಬಾ ಬಲ ಬಲ ಪೋಯ್ ಬರ್ಪುಜನ ಎಂಬ ಬಾ ಪೋಯ್ ಬಲ ಹಾಗೆ ಕಲ ನಂಪೆಜ್ಜೊಂದು ಉಂದೆಂಕ್ಲ ಪಂಚಾಯ್ತಿದ ನೀರದ ಟ್ಯಾಂಕ್ ಮಲ್ಲ ಉಂಡಾ ಕಲ್ಲಲ ಮೂಲಲ್ಲ ನೆಟ್ ಒಯ್ತಿದೆತ್ತೀನಿ ಲಾಂಬು ಆಯುಧ ನಮ್ಮ ಪೊಯ್ ಇಲ್ಲಗ ಏ ಒಂದುದಾಯ್ತ ಕಾಯಿ ತೇರದ ದ್ರಾಕ್ಷಿದಲ್ಲ ಕಂಡು ತೇರೆದ ಕಾಯಿ ತಿನ್ನಿಂದ ಸೈಪುಂಡಿಗೆ ಎಂಗ್ಲಿಲ್ಲದ ಮಿತ್ತಿ ಇಂಚು ಸೈಡ್ ಫುಲ್ಲು ಕಾಡು ಉಂಟು. ಇಲ್ಲ ಪೋಯ್ ಒಂಜಾನಿಕ್ಲೆಗೆ ಕಡೆ ಕಾಯಿ ನೆಕ್ಲಿ ಇಲ್ಲು ಎಂಚ ನೆಕ್ಲಿಲ್ಲದ ಸುತ್ತದ ವೆದರ್ ಶೋಕಿಜ ಗಾಳಿ ಬರೋನುಂಟು ಬೊಕ ಮುಲ್ ಕನಿಲ ಮಾತ ಆಪುಂಡು ಕನಿಲೆ ಎಂಕ್ಲ ಅವ್ಲು ಕನಿಲೆ ಕೊಯ್ದು ಕಚ್ ಮನ್ಪುನ ನೆಕ್ಲೆ ದೊಸ್ಪ ಕನಿಲೆ ಎಂಚ ಕಚ್ ಮನ್ಪುನ ದಾದ ಪೂರ ಪಾಡುವೆರ್ ಪೂರ ದೊಸ್ಪ ಕಾರೋಲ ಆಪುಂಡು ಕಾರೋಲ ಆತಂಡ ಎಜ್ಜ ಗೊತ್ತಿಜ್ಜಿ ಒಂದು ಕಾರಲ್ದ ಬೋರು ಎಸ್ ಕಾರಲ್ಲಿ ತಿಕ್ಕಂಡು ದಾ ಬಾತನ ನೆಟ್ಟಿತ್ತು ನಿಪ್ಪು ನೆಟ್ಟು ಉಂಡಂದು ಬೂರು ಕಟ್ಟ ಉಂಟು ಲಾಂಗ್ ಉಂಡು ತಿಕ್ಕುನಾಗೆಲ್ಲ ನೆಂಕ್ ಬೋಡು ಎಂಚ ಉಂಡು ತುಕ ಆಲೆಗ್ಲ ಸುರು ಅನ್ ಕಾರಲ್ದ ಮರ್ಲು. ಇತ್ತೆ ಪೂ ಆಪುನ. ನೆಟ್ ಹೇಳ್ಕೊ ಏತ್ಕೊಂಡೆ ಹೇಳ್ಕೊಂಡದ, ಹೇಳ್ಕೊಂಡೆ ಪೇರ್ ದಾಮ್ ಶಕ್ತಿ ಉಂಡು ಈಗ. ಆಯ್ ಶ್ರೀಮಂತದ್ದು ಕೊರೆತೀನಿ ಸೆ ಇಂಚಿನ ಅವಸ್ಥೆ. ಜನನ್ ತೂದಂಡಲ ಕೊರೆತು, ನಿನ್ನನ್ ತೂದು ಈ ನಾಯಿಂದ ಕೊರೆತು ಅವ್ಲೆ. ಇವ್ವೇ, ಬಲೆ.